ಹಲೋ, ಹಾಯ್, ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಶುಭೋದಯ. ಮಸ್ತ್ ಮೈಂದ್ ಮುಲ್ಪ, ಮಸ್ತ್ ಪಂಡ ಮಸ್ತ್. ಎಂಕಲ್ಲ ಮುಲ್ಪ ಪದ ಒಂದು ಅನ್ಪೇರು ಪಂಡ ಕೆಂಪು ಕಲ್ಲದ ಕೋರೆ ಒಂದು ಪಾಯ ಪೂರ ಉಂಡು ಜಾಸ್ತಿ ಅದು. ಬೊಕ ಯಾನ್ ಕೆಲವು ಸರ್ತಿ ಕನ್ನಡ ಲಾಗ್ ಮಂತೊಂದಿತ್ತೆ. ಕಾರಣ ಪಂಡ ಎಂಕ್ಲ ಫ್ರೆಂಡ್ಸ್ ಅಕ್ಲ ಪೂರ ಪನ್ಪೆರ್, ಅಕ್ಕ ಈರ್ ಕನ್ನಡ ಪಾತೆರ, ದಾಯೆಗ್ ಪಂಡ ಎಂಕ್ಲೆಗ್ ನಿಕಲ್ನ ತುಳು ಭಾಷೆ ಅರ್ಥ ಆಪುಜಿ ಇಂದ್. ಅಂಚಾದ್ ಎಂಕುಲು ಕನ್ನಡ ಯಾನ್ ಲಾಗ್ ಮನ್ಪೊಡೆ ಆಪುಂಡು, ದಾಲ ಮನ್ಪುಲೆಕ ಇಜ್ಜಿ. ತೂಕ, ಕನ್ನಡ ಮನ್ಪೆ, ತುಳುಲ ಮನ್ಪೆ. ಬೊಕ ಇನಿ ಕಾಂಡೆನೆ ಲಾಗ್ ಸ್ಟಾರ್ಟ್ ಮಲ್ತಿನ ದಾಯೆಗ್ ಪಂಡ ಯಾನ್ ಮಗಲೆನ ಬೇಲ್ದಡೆ ಪೋವೊಂದುಲ್ಲೆ. ಅಲೆಗ್ ರಜೆ ಉಪ್ಪುನಗ ಮಸ್ತ್ ಆಸೆ ಬೇಲ್ದಡೆ ಪೋಯಿಂದ್ ಪಂಡದು. ಅಂಚ ಪಿದಾಡ್ನಿತ್ತೆ. ಬೊಕ್ಕ ಎಂಕ್ಲೆಗ್ ಒಂಚೂರು ಬಜ್ಪೆ ಮುಟ್ಟ ಇನಿ ಪೋಯೆರೆ ಉಂಡು. ಎನ್ನಮ್ಮ ಒಂಜಿ ಸ್ಕೀಮ್ಗೆ ದುಡ್ಡು ಕಟ್ಟೋದಿತ್ತೆರ್ ದುಂಬು ತುಂಬ 1 ಇಯರ್ ಆವೊಂದು ಬತ್ತುಂಡು. ಐತೆ ಎಂಕ್ಲು ಒಂತೆ ಸಾಮಾನು ಕಂತಿತ್ತ, ಒಂಜಿ 5000ದ ಸಾಮಾನು ಪತಮತಿತ್ತ. ಐತೆ ಒರಿತಿನ ಅಮೌಂಟ್ ಅವ್ಲು ಉಂಡು. ಅಂಚಾದ್ ಎಂಕುಲು ಆ ಅಮೌಂಟುನು ಅಮೌಂಟ್ ದಾದಲ್ಲ ಅಮೌಂಟ್ ಕೊರ್ಪುಜೆರ್, ದಾದಾಂಡ ವಸ್ತು ದೆಪ್ಪೊಡು ಅಂದ್ ಪಂಡುದು. ಅಂಚದ ಎನ್ನಮ್ಮಗ್ ಮಸ್ತ್ ಇಷ್ಟ ಒಂಜಿ ಸೇಮೆದ ಮಣ್ಣು ದೆಪ್ಪೊಡು ಅಂದ್ ಪಂಡುದು. ಅಂಚ ಅಮೌಂಟ್ ಅಲ್ಪನೆ ಪೆಂಡಿಂಗ್ ದೀದ್ ಬುಡ್ತೀನಿ. ಅಂಚಾದ್ ಇನಿ ಆಂಡ ಸೇಮೆದ ಮಣ್ಣು ದೆಪ್ಪುಗ. ಅಲ್ಪ ಇತ್ತುಂದಾಂಡ, ಇಜ್ಜಿಂದಾಂಡ ದಾದಾಂಡ ವಸ್ತು ಪೂರ ಪತೊಡು. ದಾಯೆ ಪಂಡ ದುಡ್ಡು ಅಲ್ಪ ದೀಪುಲೆಕ ಇಜ್ಜಿ. ಆ ದುಡ್ಡುನು ಅಕುಲು ರಿಟರ್ನ್ ಕೊರ್ಪುಜೆರ್, ದಾದಾಂಡ ವಸ್ತು ಪರ್ಚೇಸ್ ಮನ್ಪೊಡು. ಅಂಚದ ಆ ವಸ್ತು ದೆತೊನೆರೆ ಎಂಕುಲು ಪೋಪುಡು ಇತ್ತೆ. ಇತ್ತೆ ಎಂಕುಲು ಬೇಲ್ದಡೆ ಪೋದು, ಎನ್ನ ಡ್ಯೂಟಿ ಮಧ್ಯಾಹ್ನ 1 ಗಂಟೆ ಮುಟ ಉಂಡು. 1 ಗಂಟೆ ಡ್ಯೂಟಿ ಆದ್ ಐದು ಬೊಕ ಎಂಕುಲು ಅಡೆಗೆ ಪೋಪುನಿ. ಅಪಗ ನಿಕ್ಲೆ ಅಲ್ಪ ತಿಕ್ಕುವೆ, ಬಜ್ಪೆ ಸೈಡ್ ತಿಕ್ಕುವೆ. ಬಾಯ್ ಬಾಯ್. ಎಂಕ್ಲೆ ಎಂಚ ತೋಜೊಂದು ಕಮೆಂಟ್ ಮನ್ಪುಲೆ. ಬಾಯ್. ದಾಲ ಬೊರ್ಚಿ, ಮೀನ್ ಒಂದು ಊಲ ಬೊರ್ಚಿ, ಆತ ಟೇಸ್ಟ್ ಆಪುಂಡು. ಎಂಕುಲು ಸ್ಲೈಸ್ ಎಲ್ಯ ಮೂರುನಿ. ಉಂದೆಟ್ ಬೊಕ್ಕ ನಾರು ಉಂಡು. ಉಂದೆ ತೂಲೆ, ಇಂಚ ದೆಪ್ಪೊಡು. ಅವೆಂಚ ಕೈಕ್ ಸುಂದರ ಪಾಡ್ದ್ ಉಂದೆ ಇಂಚ ದೆಪ್ಪೊಡು. ಉಂದೆ ತೂಲೆ, ಉಂದು ನಾರು. ಕೆಲವೆರ್ ಮನ್ಪುನ ದೆಪ್ಪುರಿ, ಯಾನ್ ದೆತ್ತಿದ್ದೆ ಬಡ. ಅವು ಸ್ಲೈಸ್ ಪೂರ ಶೋಕ್ ಆಪುಂಡು. ಮಸ್ತ್ ತೆಲು ಮೂರು ತೂಲೆ. ಯಾನ್ ತೆಲು ಮೂರಂಡ ಈತ್ ತೆಲು ಮೂರಿ ತೂಲೆ, ದಾಲ ಅವು ತಿನಿಯೆರೆ ಶೋಕ್ ಆಪುಂಡು. ಬೊಕ್ಕ ದೇತ ಉಪ್ಪು ಕರ್ಲ ಮನ್ಪುವೆರ್. ಉಪ್ಪು ಕರ್ಲ ಮಸ್ತ್ ಟೇಸ್ಟಿ. ಬೊಕ್ಕ ಈ ಕೆಲವು ನುಪ್ಪುಡು ಕುಜಲ್ ಬರ್ತೇಕ್ರೆ ಕೆಲವು ಸತಿ ಗೊತ್ತಾಪುಜತೆ. ಉಗುರು ಕುಜಲ್ ಪೂರ ಬಂಜಿಡ್ ಇತ್ತುಂಡ, ಉಂದೆನ್ ತಿಂದುಂಡ ಪೋಪುಂಡುಗೆ ಇಂದೆತ ನಾರಿನ ಅಂಶಗ್. ಬೊಕ್ಕ ಪಡಿಕೆಡ್ ಕಲ್ಲು ಇತ್ತಿನಕ್ಲು ಇಂದೆತ ಬಂಬೆ, ಈ ಬಂಬೆಲ ಆಪುಂಡು. ಬೊಕ್ಕ ಕಲ್ಲು ಬಾರದ ಬಂಬೆದಲ ನೀರು ಪರ್ಂಡ ಉಂದು ಪೂರ ಪೋಪುಂಡುಗೆ. ಕೈತ ಕಲ್ಲುದ ಉಂದು ಪೂರ ಕಲ್ಲು ರಟ್ಟುನ ಅನ್ಪೆರ್. ಕಲ್ಲು ಬಡದಿಕ್ಕನ ಎಡ್ಡೆ. ಬೊಕ್ಕ ಎಂಕ್ಲೆದಂದು ಕ್ಯಾಂಡಿಸ್ ಬಾರೆಗೆ, ಕ್ಯಾಂಡಿಸ್ ಇದು, ಸಾರಿ, ಕದೋಳಿ, ಕದೋಳಿ. ಮತ್ತು ಕ್ಯಾಂಡಿಸ್ ಎಂಕ್ಲ ಉಡಾಪುಜಿ. ಒಂದು ಕದೋಳಿ ಬಾರದ ಬಂಬೆ. ಕಟಂಬು ಇಂದೆ ತೂಲೆ, ಈತಾಂಡ ತೂಲೆ. ಇಂದು ಪೂರನ ಉಪ್ಪು ನೀರು ಪಾಡ್ರೆ. ಇಂದೆ ಪೂರಲ ಇಂದೆ. ಇಂದೆನ್ ಉಪ್ಪು ನೀರು ಪಾಡ್ರೆ. ಬೊಕ್ಕ ಮೂಲು ಅರ್ತಿಕಾಯಿ ಉಂಡು. ಅರ್ತಿಕಾಯಿ ಗೊತ್ತುಂಡತೆ ನಿಕ್ಲೆಗ್? ಅರ್ತಿಕಾಯಿ ಗೊತ್ತಿಜ್ಜಂದಕುಲು ಹತ್ತಿ ಮರತ ಕಾಯಿ. ಹತ್ತಿ ಪಂಡ ಉಂದು ನನ್ಪುನತ್ ಬತ್ತಿ ಪನ್ಪುನತ್ ಹತ್ತಿಕಾಯಿ. ಉಂದೆನ್ ಉಪ್ಪು ನೀರು ಪಾಡು. ಉಂದೆ ಒಂಜೊಂಜಿ ದೆತ್ತುದು ಉಪ್ಪು ನೀರು ಪಾಡು. ಉಂದು ಟೇಸ್ಟಿ ಒಣಸ್ ಪನ್ಪೆರ್ ಪೂರ, ಮಸ್ತ್ ಟೇಸ್ಟಿ. ಕೈಟಿನ ಕರಿಲ ಉಂದೆ. ಉಂದು ಯಾನ್ ಕೋಡೆ ಬಣ್ಣ ಮರಡ್ದ್ ಕೊಯ್ಯೊಂದು ಬತ್ತಿನಿ. ಎಂಕ್ಲೆ ಬಂಬೆ, ಅರ್ತಿ, ದಾರೆ ಪುಳಿ ಮಸ್ತ್ ಇಷ್ಟ. ಅಂಚಾದ್ ನೆನ್ ಕೊಯ್ಯೊಂದನ ನೆನ್ ಪೂರ ಅಜಪೊಡು. ಇಂಚ ಇಂಚ ಪೂರ ದೆತ್ತುದು ಕ್ಲೀನ್ ಮಂತುದು ಉಪ್ಪು ನೀರು ಪಾಡೋಡು. ಉಂದು ಪೂರ ತಿಂದ್ರೆ ಎಡ್ಡೆ ನಮ್ಮ ತುಳುನಾಡ್ದ ತೆನಸುಲದ ಉಂದು ಪೂರ ತಿನ್ ತಿನಿಯರ್ ತಿಕ್ಕುಜಿ. ಆಟಿಡ್ ಕೆಲಸ ತಿನ್ಪೆರ್ ಬೊಕ ಇತ್ತೆದ ಜನರೇಷನ್. ಮಾತೆಗ್ ನಮಸ್ಕಾರ. ಕಾಂಡೆದ್ದು ಚೂಚೂರು ಬಿಸಿ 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 ಆದ್ ಇತ್ತೆ ಫಂಕ್ಷನ್ಗೆ ಎಂಕುಲು ಪೋವೊಂದುಲ್ಲ. ರಡ್ಡ್ ಜನ ಅಪ್ಪೆಲ ಮಗಲ್ಲ. ಇಕುಲು ಎಂಚ ತೋಜುವ ಅರ್ಜೆಂಟ್ ಅರ್ಜೆಂಟ್ ಪಿದಣ್ಣಿ 11 ಗಂಟೆ ಪಿದಾಡ್ದು 11:30ಕ್ಕೆ ಪಿದಣ್ಣಿ ಇತ್ತೆ 10:10 ಮುಟ್ಟುದಾಂಡ್. ಒಂಜಿ ದೇವಸ್ಥಾನಗ್ ಪೋಡು ಅಂದ್ ಪಂಡುಲ್ಲ ಇತ್ತೆ. ಅಂಚ ಮುಲ್ಪ ಒಂಜಿ ಉಲಾಯಿ ಸಾದಿಂದು ಅಂಚ ನಟ ಒಂದು ಪೋವೊಂದುಲ್ಲ. ತೂಲೆ ಎಂಕಲ್ನ ಕಾಂಬಿನೇಷನ್ ಮುಲ್ ದೊಂಬು ದೊಂಬುಡು ಪೋಯೆರೆ ಆಪುಜಿ. ತೂಲೆ ಎಂಚ ತೋಜುವ ಸೂಪರ ದೊಂಬುಂಡೆ. ತೂಲೆ ಎನ್ನ ಮಗಳ ಶೋಕುಲ್ಲತೆ. ಓಕೆ, ಎಂಕ್ಲು ಎಂಚ ತೋಜಂದು ಎನ್ನ ಮಗಳಿಗೆ ಒಂಜಿ ಬಾರಿ ಒಂಜಿ ಅವಸ್ಥೆ ಇತ್ತೆ. ಎಂಚ ತೋಜಂದು ನಿಕ್ಲು ಪನೋಡಿಗೆ ಸೂಪರ್ ಅದೇ. ಅಪ್ಪೆಳ ಮಗಲ್ಲ ಮೆಗ್ದಿ ಬಳ್ಳೆಗ ತೋಜ ಮಾತೆರ್ಲ ಅವೇ ಕಮೆಂಟ್ ಅವೇ ಪನ್ಪುಣ. ಸರಿ. Hello guys, welcome back to Lakshmi vlog, YouTube vlog. ಬೊಕ ದಾದ ಪಂಡಂಡ ಎಂಕ್ಲ ಫಂಕ್ಷನ್ ಪೂರ ಉಂಡು. ಫಂಕ್ಷನ್ ಅಲ್ಪ ಬತ್ತದು ಚಿಕನ್ ಸಾರು ಮನ್ಪುಗ ಅಂದುಳ್ಳೆ. ಒಂದೇ ತುಲೆ ಚಿಕನ್ ಸಾರು. ಅಂಚ ಚಿಕನ್ ಸಾರು ಇಂದಲ ಮನ್ಪುಜಿ ಆಲ್ರೆಡಿ ಗೊತ್ತುಲ್ಲ ನಿಕ್ಲೆಗ್ ಪಂಡ ಬುಡು ಕೈ ಬಿಡು. ಚಿಕನ್ ಸಾರುಗ್ ಇತ್ತೆ ಕೋರಿ ಫ್ರೈ ಮನ್ಪೆರೆ ಉಂದು ಬೆಯ್ಯರೆ ಪಾಡೊಂದುಲ್ಲೆ. ನೀರುಳ್ಳಿ ಫ್ರೈ ಆಂಡ್. ಸ್ವಲ್ಪ ಅರೆಪು ಕಡೆ ಒಂದುಂಡು. ಪುಳಿ ಮುಂಚಿ ಮನ್ಪುಗ ಅಂದ್ ಪುಳಿ ಮುಂಚಿ ಚೂರು ತಾರೆ ಪಾಡಿಯ. ಬೊಕ್ಕ ಅಡ್ಡಿಯಡ್ ಸೇಮೆದಡ್ಡೆ ಮನ್ಪುಗ ಅಂದ್ ಪಂಡದು. ಎಂಕ್ಲೊಂಜಿ ಮಸ್ತ್ ದಿನದ ಒಂದು ಕನಸು ಎಂಕ್ಲೊಂಜಿ ಸೇಮೆದ ಮನೆ ಕಣಪ್ಪ ಅಂಚ ಕಣತ್ತ. ಬೊಕ್ಕ ಕೆಲವು ಕನಸುಂಡು ಯಾನ್ ಮುರಣಿ ಪಂಡ ಕನಸು ಅವತ್ತು ನಿಜವಾದ ಅವು ಬೇತೇನ ಪನ್ಪೆನ ಪೂರ ಬೇಲೆ ಆಯ್ದೊಕ್ಕ ಪನ್ಪೇನ ಇತ್ತೆತ್ತು ಆ ಕನಸು ಈಡೇರಿಸಿ ಆಯ್ದು ಬೊಕ್ಕ ಪನ್ಪೇನ. ಆ ಉಪ್ಪು ಪಾಡ್ನೇನ ಉಪ್ಪುಲ ಮಂಜಲ್ಲ ಉಪ್ಪು ಪಂಡ ಇತ್ತೆ ಪಾಂಡ ಚೂರು ಒಯ್ಪುಣತೆ ಉಪ್ಪು ಒಂದು ಪಂಡದು ಆಂಡ್ ಬೆಯ್ಯಡ್ನ ನಿಕ್ಲೆ ಬೊಕ್ಕ ಅರೆಪೋಣ ತಿಕ್ವೇನ ಒಂದುಂಡು ಒಂದು ಅಂತಾರೆ. ಬೊಕ್ಕ ದಾದ ಪಂಡ ಇದೆ ಎಂಕ್ಲ ನ್ಯೂ ಮಸ್ತ್ ದಿನದ ಎಂಕ್ಲ ಕನಸು ಈಡೇರಣ ಎಂಕಲ್ನ. ತೂಲೆ ಸೂಪರ್ ಉಂಡತೆ. ಮಸ್ತ್ ಶೋಕುಲ ಉಂಡು. ಎಂಕ್ ಮಸ್ತ್ ಇಷ್ಟ ಉಂಡು. ತೂಲೆ 3000 ಕೊರಿ ಎಂಕಲ ಕಾಸ್ನೇಕ್. ಸೂಪರ್ ಉಂಡತೆ. ಯಾವು ಶೋಕುಂಡು ತುಲಂಚೆ ತುಲೆ ಸೂಪರ್ ಆದುಂಡು. ಅಂಚ ಎಂಕ್ಲ ಒಂಜಿ ಮಸ್ತ್ ದಿನದ ಕನಸು ಒಂಜಿ ಈಡೇರ್ಂಡ್. ಅಂಚ ಎಂಕ್ಲ ಇನಿ ಸೇಮೆದಡ್ಡೆಲ ಕೋರಿಲ್ಲ. ಅಂಚ ಕೋರಿಗಿದ ಕಡೆ ಪಾಡಿ ಅರಿ ಪಾಡ್ದೆನ ಅರಿತ ಕಡೆದು ಬೊಕ್ಕ ದೀದ್ ಬೊಕ್ಕ ರಾತ್ರಿ ಮನ್ಪು ಎಂಕ್ಲು ನಿಕ್ಲೆಗ್ ಎಂಕ್ಲು ಯಾನ್ ವೀಡಿಯೋ ಪಾಡ್ವೆ ಲಾಗ್. ಮತ್ತೆ ಮಸ್ತ್ ದಪ್ಪ ಉಂಡು. ಉಂದೆ ತೂಲೆ ಮಸ್ತ್ ದಪ್ಪ ಉಂಡು. ಅಂಚಾದು ಅವನ ಸೇಮೆದಡ್ಡಿಗೆ ಸಾರು ಬೋಡತೆ, ಐಕ್ಕೋಸ್ಕರ ದಪ್ಪ ದಿಂಡ ಆಪುಜಿ. ನಮ್ಮ ಕೋರಿ ರೇಸ ಈತ್ ಬೋಡು. ಇಂದೆ ಪುಳಿ ಮುಂಚೆ ಹತ್ತುಂದು ಮಾತ್ರ ಅಂದೆ ಕೊಂಚೂರು ಯಾನು ತಾರಾಯಿ ಪಾಡ್ದೆ ದಾಯೆ ಅಡ್ಡೆಗೆ ಎಡ್ಡೆ ಆಪುಜಿ ಪಂಡದು ಪುಳಿ ಮುಂಚೆ ಎಡ್ಡೆ ಆಪುಜಿ. ನಾನು ಉಪ್ಪು ಏತನ್ ತೂದು ಬಯ್ಯೋದು ಕೊಡು. ಚೂರು ಕಮ್ಮಿ ಆದಿತ್ತು ಉಪ್ಪು ಆತೆ ತುಲೆ. ಪುಳಿಮಿರ್ಚಿ ಕೋರಿ ಸಾರು ರೆಡಿ. ನಿಕ್ಲೆಗೆ ನನ್ನ ಅಡ್ಡಿ ಆನಗ ತಿಕ್ಕೋಯಾನ. ಎಣ್ಣೆ ಮಗಲ್ ಇತ್ತೆ ಸೇಮಿದಡಿ ಒತ್ತೊಂದುಲ್ಲಲ್ಲ ಲೈಫ್ ಫಸ್ಟ್ ಟೈಮ್ ಕಾರ್ ಕೊರ್ದೆ ತುಲೆ ಹಾಲೆ ಒತ್ತುನಿ ತುಲೆ ಫಸ್ಟ್ ಟೈಮ್ ಒತ್ತುನಿ ಎಂಕ್ ಲೈಫುಡು ಹೊಸತ್ತು ಕಣತೀನಿ ಎಂಕ್ಲು ಸೇಮೆದ ಮನೆ ತುಗೆಯಮ್ಮ ತೂಪಲೆ ತುಂಬುದ ಕಾಲಾಡು ತುಲೆ ಪಾಲೆದ ಅಂದಿಟ್ಟು ಇಂಚಿನ ಪಾಲೆಡು ಇಂಚ ಪತ್ತುನಿ ಸೇಮೆದ ಅಡ್ಡಿಯನ್ನು ತುಲೆ ಸೂಪರ್ ಆತನತೆ. ಚಿಕನ್ ಸಾರ್ಲ ಸೇಮೆದ ಅಡ್ಡಿಯೆಲ್ಲ ರೆಡಿ. ಉಂದೆ ಸೂಪರ್ ಆತಂದೆ ತುಲೆ.